अक्षय बाबा तुले गाइस सर्कस तुले अक्षय गो. ಹಲೋ ಫ್ರೆಂಡ್ಸ್ ನಮಸ್ಕಾರ. ಐ ಆಮ್ ಶರಣ್ ಪೆರೇರಾ. ವೆಲ್ಕಮ್ ಬ್ಯಾಕ್ ಟು ಎಸ್ ಪಿ ಲಾಗ್ಸ್ ಯೂಟ್ಯೂಬ್ ಚಾನಲ್. ಪುರಜನ ಎಂಚೋಲ್ಲರ್ ಫ್ರೆಂಡ್ಸ್ ಇನ್ನಿ ಅಂಕುಲು ಎರ್ಮಾಯಿ ಫಾಲ್ಸ್ ಪೋಂದುಲ್ಲ. ಎರ್ಮಾಯಿ ಫಾಲ್ಸ್ ಬೆಳ್ತಂಗಡಿ ಇಪ್ಪುಂಡು. ಸೊ ಅವು 4 ಲೇಯರ್ಡ್ ಉಂಡಿಗೆ. ಸೊ ಯಾನ್ ಇದ ಮುಟ್ಟ ಪೋತಿಜಿ ತೂಕ ಇನಿ ಎಕ್ಸ್ಪೀರಿಯನ್ಸ್ ಮಲ್ಪಗ ಇಂಚ ಉಂಡನ್ ತೂಕ ಫ್ರೆಂಡ್ಸ್ ಇನಿ ಪೋಯಿ ಎಂಚ ಉಂಡನ್ ಯಾನ್ ತೋಜಾವೆ ಎಕ್ಸ್ಪ್ಲೋರ್ ಮಲ್ಪಗ ಅವು 4 ಲೇಯರ್ಡ್ ಉಂಡಿಗೆ ತೂಕ ಇತ್ತೆಂಕುಲ್ ಎರ್ಮಾಯಿ ಫಾಲ್ಸ್ ಪೋಯಿ. ಫ್ರೆಂಡ್ಸ್ ಇತ್ತೆಂಕುಲ್ ಎರ್ಮಾಯಿ ಫಾಲ್ಸ್ಕು ಮೇನ್ ರೋಡ್ ಹಿಡ್ದು ರೈಟ್ ದೆತ್ತ ನೋಡು. ಸೊ ರೈಟ್ ದೆತ್ತ ಉಂಡ 3 ಕಿಲೋಮೀಟರ್ ಮುಟ್ಟ ಪೋರ ಉಂಡು. ಸೊ ಒಂದೊಂಜಿ ಪ್ರೈವೇಟ್ ವಾಟರ್ ಫಾಲ್ಸ್. ಸೊ ಒಂದೊಂಜಿ ಪ್ರೈವೇಟ್ ಎಸ್ಟೇಟ್ದ ಉಲೈ ಒಂದು ಫಾಲ್ಸ್ ಇಪ್ಪುನು. ಸೊ ರೋಡ್ ಮಾತ್ರ ಎಡ್ಡೆ ಉಂಟಲ್ಲ ಪ್ರಾಬ್ಲಮ್ ಇಜ್ಜಿ ಅಂಡ ಎನ್ನ ಆ್ಯಕ್ಷನ್ ಕ್ಯಾಮರಾಲ ಚಾರ್ಜ್ ಖಾಲಿ ಅಂಡ್ ಬೊಕ್ಕ ಎನ್ನ ಮೊಬೈಲ್ ಮೈಕ್ಲ ಪ್ರಾಬ್ಲಮ್ ಅಂಡು. ಸೊ ಇತ್ತೆ ಫುಲ್ ವೀಡಿಯೋ ಏನು ವಾಯ್ಸ್ ಓವರ್ ಕೊರಡು ಹಾಕೊಂಡು ಒಂದು ಎರ್ಮಾಯಿ ಫಾಲ್ಸ್ ಓಲಿಪ್ಪುಂಡು ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೆಳ್ತಂಗಡಿ ತಾಲೂಕು ಕಲ್ಮದ ಕಾಜೂರು ಆ ಜಾಗಡ್ ಒಂದು ಫಾಲ್ಸ್ ಇಪ್ಪುನು. ಇಂಚ ಎಲ್ಲೆಲ್ಲಿಯ ತೋಡು ಪೂರ ಪಾಸ್ ಅವರ ತಿಕ್ಕೊಂಡು. ಸೊ ಎಡ್ಡೆ ಬೈಕ್ ಎಡ್ಡೆ ಗಾಡಿ ಅಂಡ ಪ್ರಾಬ್ಲಮ್ ಇಜ್ಜಿ ಆರಾಮ್ಸೆ ಪೋಲಿ ಎನ್ನ ಸ್ಕೂಟಿಲ ಪಾಸ್ ಆತಂಡು. ಸೊ ಗಾಡಿ ಕಂಡ ಗ್ರೌಂಡ್ ಕ್ಲಿಯರೆನ್ಸ್ ಎಡ್ಡೆ ಇಪ್ಪೊಡು. ಬೊಕ್ಕ ನಿಕ್ಲೆಗ್ ಜೀಪ್ದಲ ಫೆಸಿಲಿಟಿ ಉಂಡು. ಉಜಿರೆ ಸ್ಟಾಪ್ ಹೊಡೆದು ನಿಕುಲು ಅಲ್ಪ ಫೀಸ್ ಕಟ್ಟಂಡ ನಿಕ್ಲೆ ಮುಲ್ಪ ಟಿಕೆಟ್ ಕೌಂಟರ್ ಮುಟ್ಟ ಬುಡ್ಪೇರು. ಸೊ ಐತ ಚಾರ್ಜಸ್ ಪೂರ ಎಂಕ್ಲೆ ಗೊತ್ತಿಜ್ಜಿ ಎಂಕುಲು ಮಸ್ತ್ ಜೀಪ್ ತುಯ್ಯ. ಸೊ ಒಂಜಿ ಜನಟ ಕೇಂದ್ರ ಎಂಕುಲು ಪನೊಂದುಲ್ಲ. ಎರ್ಮಾಯಿ ವಾಟರ್ ಫಾಲ್ಸ್ ಕಾರ್ಲಾಡ್ದು ಬರ್ಪುನ ಅಂಡ 43 ಕಿಲೋಮೀಟರ್ಸ್ ಆಪುಂಡು. ಕುಡ್ಲಾಡ್ ಬರ್ಪುನ ಅಂಡ 83 ಕಿಲೋಮೀಟರ್ಸ್. ಫ್ರೆಂಡ್ಸ್ ಎರ್ಮಾಯಿ ಫಾಲ್ಸ್ ದ ರಿಜಿಸ್ಟ್ರೇಷನ್ ಫೀಸ್ 5 ರೂಪಾಯಿ. ಸೊ ಬೊಕ್ಕ ಒಂದು ಬೋರ್ಡ್ ತಿಕ್ಕಂಡು ಎಂಕ್ಲೆ ಎಂಟ್ರಿ ದಲ್ಪ 400 ಮೀಟರ್ ಮಾತ್ರ ಇಪ್ಪುನು. ಸೊ 5 ಗಂಟೆ ಕ್ಲೋಸಿಂಗ್ ಟೈಮು. ಒಂಜಿ ಪರ್ಸನ್ 1.5 ಗಂಟೆ ಮುಟ್ಟ ಮಾತ್ರ ಉಂತೊಲಿ. ಸೊ ನಿಕುಲು ತೂವಲ್ಲಿ ಇತ್ತೆ ಎಂಕುಲು ಎಂಟ್ರಿ ಆವಂದುಲ್ಲ. ಫ್ರೆಂಡ್ಸ್ ಇತ್ತೆ ಎಂಕುಲು ಟ್ರಕ್ಕಿಂಗ್ ಮಲ್ತೊಂದುಲ್ಲ. ಸೊ 400 ಮೀಟರ್ ಪಂತೇರು ಎಂಕ್ಲೆ ಗೊತ್ತಿಜ್ಜಿ ಎಕ್ಸಾಕ್ಟ್ ಏತಂದು ಅಂಡ ಎಂಕು ನೀವಂತೆ ಹುಷಾರಿಜ್ಜಿ ಅಂಡಲ ಪೋಂದುಲ್ಲ. ದಯಪಂಡ ಎಂಕಲ್ನ ಸಬ್ಸ್ಕ್ರೈಬರ್ ನಕ್ಲೆಗೆ ಏನು ಪಂತೆ ವಾರಡು ಒಂಜಿ ವೀಡಿಯೋ ಪಾಡ್ವೇನ ಅಂದು. ಸೊ ಆ ವ್ಲಾಗು ಮಲ್ತೊಂದುಲ್ಲೆ ಅಂಚ ಬೆಳ್ತಂಗಡಿಲ ಒಂಜಿ ಫಾಲ್ಸ್ ಎಕ್ಸ್ಪ್ಲೋರ್ ಮಲ್ತೊಂದುಲ್ಲೆ. ಬೊಕ್ಕ ಮುಲ್ಪನೆ ಮುಟ್ಟಡು ದಿಡುಪೆ ಫಾಲ್ಸ್ ಅಂದು ಒಂಜಿ ಫಾಲ್ಸ್ ಉಂಡು. ಸೊ ಅಲ್ಪೈನಿ ಪೋರ ಆವಂದು ದಯಪಂಡ ಒಂದು ಎರ್ಮಯ್ಯೆ 4 ಲೇಯರ್ಡ್ ಉಂಡು. ಸೊ ತೂಪೆಯನ್ನು ಪೋರ ಆಪುಂಡ ಇಜ್ಜ ಅಂದು ಟ್ರೈ ಮಲ್ಪೆ. ಫ್ರೆಂಡ್ಸ್ ತೂಲೆ ಇಂಚ ತಿರ್ತು ಪೋರ ಉಂಡು ಹಾಕೊಂಡು ಎದುರುಡು 2 ಜನ ಪೋಂದುಲ್ಲೇರು ಮಾರ್ಗ ಬೊಕ್ಕ ಆಯ್ನ ಫ್ರೆಂಡ್. ಸೊ ಮುಲ್ಪ ಬರ್ಸ ಬತ್ತದು ಪೋತುನ ಅಂದು ಫ್ರೆಂಡ್ಸ್ ಮಧ್ಯಡ್ ಎರ್ಮಾಯಿ ಫಾಲ್ಸ್ ಒಂಜಿ ಸರ್ತಿ ಬಂದ್ ಮಲ್ದಿತ್ತೆರಿಗೆ. ಸೊ ದಯಪಂಡ ಮುಲ್ಪ ಬತ್ತದು ಪರ್ಪುನು ಬೊಕ್ಕ ಲಡಾಯಿ ಮಲ್ಪುನು ಮಸ್ತ್ ವೈಲೆನ್ಸ್ ಆವಂದಿತ್ತನಿಗೆ ಐಕ್ ಮಧ್ಯಾಹ್ನ ಮುಕ್ಕುಲು ಬಂದ್ ಮಲ್ದಿತ್ತೆರು. ಕೆಲವು ಸಮಯ ಬಂದಿತ್ತನಿಗೆ ಬೊಕ್ಕ ಪಬ್ಲಿಕ್ ಡಿಮಾಂಡ್ ಮಲ್ತಿನ ಈಗ ಪಬ್ಲಿಕ್ ಮಸ್ತ್ ರಿಕ್ವೆಸ್ಟ್ ಮಲ್ಕೆರೆ ಓಪನ್ ಮಲ್ಪರ ಐತ ಬೊಕ್ಕ ಕೂಡ ಓಪನ್ ಮಲ್ದೇರು. ಸೊ ದಾಲ ಪ್ಲಾಸ್ಟಿಕ್ ಪೂರ ಪಾಡೊಡ್ಚಿ ಬೊಕ್ಕ ಪರ್ಪುನ ಪೂರ ಬೇಲೆ ಮಲ್ಪೊಡ್ಚಿ ಅಂದು ಯಾನ್ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ಎಂಕ್ಲೆಕ್ಲ ಪಂಡೇರು ಪ್ಲಾಸ್ಟಿಕ್ ಪೂರ ಪಾಡೊಡ್ಚಿ ಅಂದು. ಫ್ರೆಂಡ್ಸ್ ಇಂಚಿತ್ತ ಪೂರ ತೂವರ ತಿಕ್ಕಂಡು ಎಂಕುಲು ಒಂತೆ ಜಾಗ್ರತೆ ಮಲ್ಪೊಡು. ದಯಪಂಡ ಒಂತೆ ಶಾಕ್ ಟೈಪ್ ತಾಗುಂಡು. ದಯಪಂಡ ವೈಲ್ಡ್ ಎನಿಮಲ್ಸ್ ಇಪ್ಪೇರು ಅಂದು ರಾತ್ರಿ ಟೈಮ್ ಬರ್ಪೇರು ಅಂದು. ಸೊ ಇತ್ತೆದು ಜಾಸ್ತಿ ಅದು ಆಫ್ ಮಲ್ತು ದೀಪೇರು ಹಾಕುಲು. ಫ್ರೆಂಡ್ಸ್ ತೂವಲಿ ಒಂದೊಂಜಿ ಪಂಪ ಅಂದು ಆ ಪಂಪ್ ಹೊಡ್ದು ನೀರು ಬರ್ಪುಡು. ಸೊ ನೀರು ಪೋಂದೆ ಇಪ್ಪುಡು ನೀರು ತೋಲಿ ಆ ನೀರ್ದ ಫೋರ್ಸ್ ತೋಲೆಗೆ ಎಂಚ ಉಂಡನ್ನು. ಫ್ರೆಂಡ್ಸ್ ಇತ್ತೆಂಕ್ಲೆಗ್ ವಾಟರ್ ಫಾಲ್ಸ್ ದ ನಾಯ್ಸ್ಗೆ ಏನೊಂದುಂಡು. ಸೊ ಇತ್ತೆಂಕುಲು ಎರ್ಮಾಯಿ ವಾಟರ್ ಫಾಲ್ಸ್ಗೆ ರೀಚ್ ಆತ. ಸೊ ಇತ್ತೆಂಕುಲು ಫಸ್ಟ್ ಲೇಯರ್ಡ್ ಉಲ್ಲ ಐತ ಒಂಜಿ ಹಿಸ್ಟ್ರಿ ಉಂಡು ಸ್ಟೋರಿ ಉಂಡು. ಏನು ವೀಡಿಯೋ ಪನ್ಪೆ ಈ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಎಂಡ್ ಮುಟ್ಟ ತೂಲೆ. ಫ್ರೆಂಡ್ಸ್ ತೂಲೆ ಎರ್ಮಾಯಿ ಫಾಲ್ಸ್ ರೀಚ್ ಆತ ಮಿತ್ತು ಪೋಲಿಗೆ. ಫ್ರೆಂಡ್ಸ್ ಇತ್ತೆಂಕುಲು ಪೂರ ಜನ ಸೆಕೆಂಡ್ ಲೇಯರ್ ಪೋರ ರೆಡಿ ಆತ. ಫಸ್ಟ್ ಲೇಯರ್ ಬೊಕ್ಕ ಬರ್ಕ ಅಂದು. ಸೊ 4 ಲೇಯರ್ಡ್ ಉಂಡು. ಸೊ ನಿಕುಲು ತೂವಲಿ ಎಂಕುಲ ಪಿರಾಡ್ದು ಮಾರ್ಕುಲ್ಲೆ ಮಾರ್ಕನ ಫುಲ್ ಜಿಮ್ ಬಾಡಿ. ಫ್ರೆಂಡ್ಸ್ ತೂಲೆ ಎಂಕುಲ್ಲೆ ಸೆಕೆಂಡ್ ಲೇಯರ್ ಪೋನಾಗ ಇಂಚ ಪೂರ ತಿಕ್ಕೊಡು ಎಡ್ಡೆ ಉಂಡು ಆರಾಮ್ಸೆ ಪೋಲಿ ಒಂತೆ ಮಿತ್ತಾರೋಡು ಆತೆ ಜಾಸ್ತಿ ಕಷ್ಟ ಇಜ್ಜಿ ಯಾನು ಉಲ್ಲ ಹಿಡ್ದು ಶಾರ್ಟ್ಸ್ ಮಾಡ್ತಿತ್ತೆ. ಫ್ರೆಂಡ್ಸ್ ತೂಲೆ ಒಂದು ಸೆಕೆಂಡ್ ಲೇಯರ್. ಸೊ ಇಂಚ ತೋಜುಂಡು ಎಡ್ಡೆ ಉಂಡು ಒಂದು ಎರ್ಮಾಯಿ ಫಾಲ್ಸು ಸೆಕೆಂಡ್ ಲೇಯರ್, 3rd ಲೇಯರ್ ಬೊಕ್ಕ 4th ಲೇಯರ್ ಉಂಡು. ತೂಕ ಭಯಂಕರ ಕೋಲ್ಡ್ ಉಂಡು. ಫಸ್ಟ್ ಹುಷಾರಿಚ್ಚಿ ಇಚ್ಚಿದ್ದ ಬರ್ಲು ಕಟ್ಟೆ ನೇರ್ಲ ಮಲ್ಪುಜರು ಮಾರ್ಕ್ ಮಿತ್ತು ಹೋತೆ
ಅದು ಥರ್ಡ್ ಲೇಯರ್ పోతేనా ಎಂಕುಲು ಮುಲ್ಪ ಗಮತ್ ಮಂತದಲ್ಲ ಫ್ರೆಂಡ್ಸ್ ಎರ್ಮಾಯಿ ಫಾಲ್ಸ್ ಪುದರೆಂಚ ಬತ್ತಿನಿ ಬಂಡ ದುಂಬುದ ಕಾಲಡಿ 7 ಜನ ಜವನೇರು ಕಂಡದ ಬೇಲೆ ಮಲ್ತದು ಬೊಕ್ಕ ಏರು ನಕ್ಲೆಗ್ ಮುಲ್ಪ ಕನಾದು ಮೀ ಒಂದಿತ್ತೆರಿಗೆ ಡೈಲಿ ಏರು ನಕ್ಲೆ ಮೀಪ ಒಂದಿತ್ತೆ ಸೊ ಒಂಜಿ ದಿನ ಎಂಚಿನ ಅನ್ಪಂಡ ಏರು ನಕ್ಲೆಗ್ ನಾಪತ್ತೆ ಲೆಕ್ಕ ಆಯರು ಸೊ ಓಲಿತ್ತಿರಂದು ಗೊತ್ತಾಯ್ಜಿ ಸೊ ಬೊಕ್ಕ ಜನಕ್ಕುಲ್ ಏರು ಮಾಯವಾದ ಸ್ಥಳ ಅಂದು ಪನೊಂದಿತ್ತೆ ಐತ ಬೊಕ್ಕ ಅಂಚ ಪಾತೆರ ಪಾತೆ ಎರ್ಮಾಯಿ ಅಂದು ಪುದರ್ ಬೈದಿನಿಗೆ ಸೊ ಇಂಚ ಸ್ಟೋರಿ ಉಂಡು ಒಂದು ಎರ್ಮಾಯಿ ಫಾಲ್ಸ್ ದ ಟಾಪ್ ಲೇಯರ್ಗೆ ಸೊ ಒಂದು ನಿಜವಾದ 7th ಲೇಯರ್ಗೆ ನಿಜವಾದ 7 ಲೇಯರ್ ಮುಟ್ಟ ಉಂಡಿಗೆ ಸೊ ಒಂದು ವ್ಯೂ ತೂವೊಲಿ ನಿಕ್ಕುಲು अक्षय बाबा तुले गाइस सर्कस तुले अक्षय गो ಫ್ರೆಂಡ್ಸ್ ಮುಲ್ಪತ್ತಲೆ ನಾಯ್ ಪಾ ಎಲ್ಲ ಪಯ ಸೊ ಗೋಲ್ಡನ್ ರಿಟ್ರೀವರ್ ಅಂದೊಂದು ಎಂಕ್ಲೆಗ್ಲ ಗೊತ್ತಿಜ್ಜಿ ಅಂಡ ಪಾಪ ಉಂಡು ಏರ ಮುಲ್ಪ ಕಟ್ಟದ್ದು ಪೋತೇರು ಫ್ರೆಂಡ್ಸ್ ಇತ್ತೆ ಎಂಕುಲು ಎರ್ಮಾಯಿ ಫಾಲ್ಸ್ ಹೊರತು ರಿಟರ್ನ್ ಒಂದುಲ್ಲ ಸೊ ಮಸ್ತ್ ಗಮ್ಮತ್ ಆಂಡು ಖುಷಿ ಆಂಡು ಸೊ ನಿಕ್ಲೆಕ್ಲ ಗಮ್ಮತ್ ಆಂಡು ಎನ್ನುವೆ ಸೊ ಮುಲ್ತ ಹಿಸ್ಟ್ರಿ ಎಂಕ್ ಎಂಚಿನ ಪೂರ ಗೊತ್ತಾಂಡು ಸೊ ನಿಕ್ಲೆ ಪೂರ ಯಾನ್ ಪಂಡೆ ಸೊ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಡ್ ನಾನು ಎನ್ನುವೆ ದಯಪಂಡ ಎಂಕ್ ಮೈಕ್ದ ಒಂತೆ ಪ್ರಾಬ್ಲಮ್ ಆಂಡು ಸೊ ವಾಯ್ಸ್ ಓವರ್ ಕೊಡ್ತೀನಿ ಬೊಕ್ಕ ಇಂಚ ವೀಕೆಂಡ್ ಪೂರ ಎಕ್ಸ್ಪ್ಲೋರ್ ಮಲ್ಪುನ ಮಸ್ತ್ ಖುಷಿ ಆಪುಂಡು ನಿಕ್ಲೆಗ್ಲ ಇಂಚ ಎಡ್ಡೆ ಜಾಗ ಗೊತ್ತಿತ್ತುನ ನಿಕೊಲ್ ಕಮೆಂಟ್ ಮಲ್ತು ಪನೋಲಿ ಸೊ ಎಂಕಲ ಒಂಜಿ ಗೊತ್ತಾಪುಂಡು ಹೊಸ ಜಾಗ ಬಗ್ಗೆ ಬೊಕ್ಕ ಇತ್ತೆ ನನ್ನ ಬ್ಲಾಗನ್ನು ಎಂಡ್ ಮಲ್ತಂದುಲ್ಲೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಆಯ್ನ ಅದನ್ನ ಶೇರ್ ಮಲ್ಪಲೆ ಎಂಚೈತನ ಕಮೆಂಟ್ ಮಲ್ಪನ್ಲೆ ಇದ ಮಟ್ಟ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಟು ಮೈ ಚಾನಲ್ ಬೆಲ್ ಐಕಾನ್ ಒತ್ತುಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬೈ ಬಾಯ್